ತರದಿನಟ್ಟು ಮಾತ್ರೆಗಳು ಸುತ್ತ ಬಿಲಕ ನಮ್ಮ ಒಂಜಿ ಆಟಿದ ಕಾರ್ಯಕ್ರಮ ನಮ್ಮ ಕಾರ್ಯಕ್ರಮ ನಿರ್ವಿಘ್ನವಾದ ಕಾರ್ಯಕ್ರಮ ಆರಾಧ್ಯ ಶಕ್ತಿಲಿಗೆ ತರೆತಗ್ಗ ಒಂದು ಸುರುತ್ತ ಒಂಜಿ ಪ್ರಯತ್ನಡ್ ನಾಗಬ್ರಹ್ಮ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಪಟ್ಟೋರಿ ಕೊಣಾಜೆ ಬೊಕ ನಾಗಬ್ರಹ್ಮ ಮಹಿಳಾ ಸಮಿತಿ ನೆತ್ತ ನಿರೆಲ್ಡ್ ಸುರುತ ವರ್ಷದ ಆಟಿದ ನೆಂಪು ಕಾರ್ಯಕ್ರಮ ಆಟಿಡು ಒಂಜಿ ದಿನ ಕಾರ್ಯಕ್ರಮ ಉದಿಪನ ಲೇಸಿತ್ತೆ ನಡಪೆರುಂಡು ಈ ಉದಿಪನ ಮಲ್ಪೆರಪ್ಪುನಂಚಿತ್ತಿನ ಮಾತ ಬಿನ್ನೆರ್ಲ ವೇದಿಕೆದ ಮಿತ್ತು ಬರುಡು ನಮ್ಮ ಪಟ್ಟೋರಿದ ಬೂಡುದ ನಂಗೆ ಮಾತೆರೆಗ್ಲ ಮಾರ್ಗದರ್ಶನ ಮಲ್ಪುನಂಚಿತ್ತಿನ ಶ್ರೀಯುತ ಸತ್ಯನಾರಾಯಣ ಭಟ್ ಪಟ್ಟೋರಿ ಕೊಣಾಜೆ ಬೀಡು ಬೇರೆ ವೇದಿಕೆದ ಮಿತ್ತೋರ್ಮೆದ ಚಾವಡಿಗೆ ಮಿತ್ತು ಬರುಡು ನಮ್ಮ ಸಂಘಟನೆಗೆಲ್ಲ ತೊಂದು ಪೋಡು ಅವೇ ರೀತಿ ನಮ್ಮ ಭಾಗದ ಪಟ್ಟೋರಿದ ಗಡಿ ಪ್ರಧಾನರಂಚಿತ್ತಿನ ದಿವಾಕರ ಭಂಡಾರಿ ಅನೆ ತಿಮ್ಮಯ್ಯ ಕಾಜವ ಅಂಬೇರ್ಲ ಮಿತ್ತ ಚಾವಡಿಗೆ ಪೋಡು ನಮ್ಮ ನಾಗಬ್ರಹ್ಮ ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರಾಯನಂಚಿತ್ತಿನ ಕರುಣಾಕರ ಕಾನ ಮೇರ್ಲ ಮಿತ್ತರ್ಮೆಗ್ ಚಾವಡಿಗೆ ಪೋಡು ನಮ್ಮ ಸೇವಾ ಟ್ರಸ್ಟ್ದ ಪ್ರಧಾನ ಕಾರ್ಯದರ್ಶಿ ಅವೇ ರೀತಿ ನಿಕಟಪೂರ್ವ ಪಂಚಾಯತ್ದ ಸದಸ್ಯರಾಯನಂಚಿತ್ತಿನ ರಾಮಕೃಷ್ಣ ಪಟ್ಟೋರಿ ಮೇರ್ಲ ವೇದಿಕೆ ಬರಡು ನಮ್ಮ ನಾಗವೇಣಿ ಶೆಟ್ಟಿ ನಮ್ಮ ಪರಂ ಜ್ಯೋತಿ ಮಹಿಳಾ ಮಂಡಳಿ ಅಸೈಗೋಳಿ ಅಯ್ಯಪ್ಪ ಮಂದಿರ ಡುಪ್ಪುನಂಚಿತ್ತಿನ ಪರಂ ಜ್ಯೋತಿ ಮಹಿಳಾ ಮಂಡಳಿ ಅವೇ ರೀತಿ ನಂಗೆ ನಿರಂತರವಾದ ಹಿಂದೂ ಸಮಾಜಗ ಮಾರ್ಗದರ್ಶನ ಸಹಕಾರ ನಮ್ಮ ಮಾತೆರೆಗಳ ಬಿರಿಸಾಯ ದುಪ್ಪುನು ಪ್ರತಿ ಒಂಜಿ ಕಾರ್ಯಕ್ರಮಡ್ಲುಪ್ಪುನಂಚಿತ್ತಿನ ನಾಗವೇಣಿ ಶೆಟ್ಟಿ ಮೇರ್ಲ ಮಿತ್ತರ್ಮದ ಚಾವಡಿಗೆ ಬರಡು ನಮ್ಮ ಭಜನಾ ಮಂಡಳಿದ ಅಧ್ಯಕ್ಷರಾಯನಂಚಿತ್ತಿನ ವಿಶ್ವನಾಥ ಕುಲಾಲ್ ಪಟ್ಟೋರಿ ಮೇರ್ಲ ಮಿತ್ತರ್ಮದ ಚಾವಡಿಗೆ ಬರಡು ಅವೇ ರೀತಿ ನಮ್ಮ ನಾಗಬ್ರಹ್ಮ ಮಹಿಳಾ ಸಮಿತಿದ ಅಧ್ಯಕ್ಷರಾಯನಂಚಿತ್ತಿನ ಶ್ರೀಮತಿ ಪ್ರಮೀಳಾ ಪಟ್ಟೋರಿ ಮೇರ್ಲ ಮಿತ್ತರ್ಮೆದ ಚಾವಡಿಗೆ ಬತ್ತದು ಇನಿತ ಉದೀಪನದ ಲೇಸಿದ ತುಡರ್ನ ಪೊತ್ತಾದ ಆಟಿದ ಒಂಜಿ ದಿನದ ನೆಂಪು ಕಾರ್ಯಕ್ರಮನ ಇನಿ ಉದೀಪನ ಮಲ್ಪೆರುಲ್ಲೇರೆ ಒವೇ ಒಂಜಿ ಕಾರ್ಯಕ್ರಮ ಮಲ್ಪುನಗ ದೇವೆರನು ಸುಗಿಪುನ ನಮ್ಮ ಹಿಂದೂ ಸಂಪ್ರದಾಯದ ಪ್ರಕಾರ ಕರ್ತವ್ಯ ನಮ್ಮ ಅದು ಸುರುಕಾದ ನಮ್ಮ ದೇವೆರನು ಸುಗಿಪೆರೆ ಮಿತ್ತ ಚಾವಡಿಗೆ ಬರೊಂದುಲ್ಲೇರು ಕುಮಾರಿ ಸಮನ್ವಿ ಬಕ ಕುಮಾರಿ ಮಾನ್ವಿ ಮಕ್ಕಳು ದೇವೆರನ ಸುಗಿಪೆರೆ ಮಿತ್ತ ಚಾವಡಿಗೆ ಬರೊಂದುಲೇ ನಮ್ಮ ಮಾತೆರ್ಲ ಲಕ್ಕದುಂತದು ಈ ದೇವೆರ್ನ ಸುಗಿಪುದೊಟ್ಟಿಗೆ ನಮ್ಮ ಮಾತೆರ್ಲ ಸಹಕಾರ ಮಲ್ಪುಗ ಕರವ ಮುಗಿದು ಬೇಡುವೆ ಕರುಣಮೂರ್ತಿಯೇ ಜ್ಞಾನ ಜ್ಯೋತಿಯ ಬೆಳಗಿಸು ದಿವ್ಯ ಜ್ಯೋತಿಯೇ ಜ್ಞಾನ ಜ್ಯೋತಿಯ ಬೆಳಗಿಸು ದಿವ್ಯ ಜ್ಯೋತಿಯೇ ನೀನೆ ತಂದೆಯು ನೀನೆ ತಾಯಿಯು ನೀನೆ ಬಂಧುವು ನೀನೆ ತಂದೆಯು ನೀನೆ ತಾಯಿಯು ನೀನೆ ಬಂಧುವು ನೀನೆ ಸರ್ವವು ನೀನೆ ಸಕಲವು ನೀನೆ ಎಲ್ಲವೂ ನೀನೆ ಸರ್ವವು ನೀನೆ ಸಕಲವು ನೀನೆ ಎಲ್ಲವೂ ನಮೋ ನಮಿಪೆನು ದೇವನೇ ನಮೋ ವಂದನೆ ನಮೋ ನಮಿಪೆನು ದೇವನೇ ನಮೋ ವಂದನೆ ಕರವ ಮುಗಿದು ಬೇಡುವೆ ಕರುಣಮೂರ್ತಿಯೇ ಜ್ಞಾನ ಜ್ಯೋತಿಯ ಬೆಳಗಿಸು ದಿವ್ಯ ಜ್ಯೋತಿಯೇ ಜ್ಞಾನ ಜ್ಯೋತಿಯ ಬೆಳಗಿಸು ದಿವ್ಯ ಜ್ಯೋತಿಯೇ. ಧನ್ಯವಾದಗಳು ಮಾನ್ವಿ ಬಕ ಸಮನ್ವಿಗ ವಿಘ್ನ ವಿನಾಶಕ ಮಹಾಗಣಪತಿನ ಮನಸಾರೆ ಸ್ಮರಿಸೊಂದು ಒವೇ ಒಂಜಿ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪುನಗ ಸುರುತ್ತ ಪೂಜೆನು ಸ್ವೀಕಾರ ಮಲ್ಪುನಂಚಿತ್ತಿನ ವಿಘ್ನ ವಿನಾಶಕ ಮಹಾಗಣಪತಿನ ಎನ್ನೊಂದು ಈ ಭಾಗದ ನಾಗಬ್ರಹ್ಮ ಧರ್ಮರಸು ಉಳ್ಳಾಲ್ತಿ ಪರಿವಾರ ಶಕ್ತಿಲೇನು ಎನ್ನೊಂದು ಭಾರತಾಂಬೆಗ್ ಅಡ್ಡಬೂರೊಂದು ಶ್ರೀ ನಾಗಬ್ರಹ್ಮ ಭಜನಾ ಮಂಡಳಿ ನಾಗಬ್ರಹ್ಮ ಮಹಿಳಾ ಸಮಿತಿದ ನೇತೃತ್ವಡ್
ಸುರುತ ವರ್ಷದ ಆಟಿದ ಒಂಜಿ ದಿನ ನೆಂಪು ಕಾರ್ಯಕ್ರಮ ಇನಿ ನಾಗಬ್ರಹ್ಮ ಧರ್ಮರಸುಲೆನ ಮಾಡದ ಈ ಒಂಜಿ ಶಾರದ ಮಂಟಪಡ್ ಉದೀಪನ ಲೇಸು ನಡಪೇರುಂಡು ಬಂದುಲೆ ನಂಗೆ ಮಾತೆರೆಗಲ ಗೊತ್ತುಪ್ಪು ಒಂಜಿ ಸಂಸ್ಥೆಲು ಪ್ರಾರಂಭ ಆವುಡುಂದಾಂಡ ಇಡೀ ಆ ಭಾಗದ ಹಿಂದೂ ಸಮಾಜಗ್ ಶಕ್ತಿ ಕೊರ್ಪುನಂಚಿತ್ತಿನ ನಮ್ಮ ಪಿರಾಕದ ಹಿರಿಯಕಲು ಇಂಚಿನ ಹಿರಿಯಕಲು ನಡತೊಂದು ಇಲ್ಲಡು ಜೀವನದ ಇದರ ಕಟ್ಟುಪಾಡುಲೇನು ಪೂರ ಒರಿತೊಂದು ಆ ಎಲ್ಲಿಯ ಜೋಕ್ಲೆಗ್ ದುಂಬುದ ಆಟಿದ ನೆಂಪುದ ವಿಚಾರನ ತೆರಿಪಯರೆಗೋಸ್ಕರ ಇನಿ ನಮ್ಮ ಬಾಗಡುಪ್ಪುನಂಚಿತ್ತಿನ ಅನೇಕ ಸಂಘ ಸಂಸ್ಥೆ ಎಲ್ಲ ಆಟಿದ ಒಂಜಿ ದಿನದ ಕಾರ್ಯಕ್ರಮನ ಮಲ್ತೊಂದುಲ್ಲ ಅವೇ ರೀತಿ ನಮ್ಮಲ ಇನಿ ಆಯೋಜನೆ ಮಲ್ತದ ಈ ಒಂಜಿ ಆಟಿದ ನೆಂಪು ಕಾರ್ಯಕ್ರಮದ ಉದೀಪನ ಲೇಸಿಗೆ ವೇದಿಕೆ ಡುಪ್ಪುನಂಚಿತ್ತಿನ ಮಾತ ಬಿನ್ನೆರೆಲ್ಲ ಸ್ವಾಗತ ಮಲ್ಪೆರೆ ಬರೊಂದುಲ್ಲೇರು ನಾಗಬ್ರಹ್ಮ ಮಹಿಳಾ ಸಮಿತಿದ ಅಧ್ಯಕ್ಷರಂಚಿನ ಶ್ರೀಮತಿ ನಿಶಾ ಖಾನ ನಮ್ಮರ ಮಾತೆರೆಲ್ಲ ಸ್ವಾಗತ ಮಲ್ಪೆರುಲ್ಲೇರು ಸೊಲ್ಮೇಲು ಮಾತೆರೆಗ್ಲ ಆಟಿಡೊಂಜಿ ದಿನ ತುಳುನಾಡದ ಸಂಸ್ಕೃತಿ ಸಂಪ್ರದಾಯ ಬೊಕ್ಕ ಆಚಾರ ವಿಚಾರಲೆನು ನೆನಪು ಮಲ್ಪುನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ತುಳುನಾಡದ ಪರಂಪರೆಟ್ ಆಟಿ ತಿಂಗಳಿಗೂ ವಿಶೇಷ ಮಹತ್ವ ತುಳುನಾಡದ ಜನಪದ ಕಲೆ ನೃತ್ಯ ಬೊಕ್ಕ ಗೊಬ್ಬು ಕಾರ್ಯಕ್ರಮದ ಪ್ರಮುಖ ಭಾಗ ಹಿರಿಯರೇರ್ದು ಕಿರಿಯರಿಗೂ ನಮ್ಮ ಸಂಸ್ಕೃತಿ ಬೊಕ್ಕ ಸಂಪ್ರದಾಯಲೇನು ಪರಿಚಯಿಸುವ ಉತ್ತಮ ಅವಕಾಶ ಇತ್ತೆದ ಯುವ ಪೀಳಿಗೆಗೆ ನಮ್ಮ ಪೂರ್ವಜರ್ನ ಜೀವನ ಶೈಲಿ ಆಹಾರ ಪದ್ಧತಿ ಸಂಪ್ರದಾಯ ಬೊಕ್ಕ ತುಳುನಾಡದ ಶ್ರೀಮಂತ ಸಂಸ್ಕೃತಿದ ಪರಿಚಯ ಮಲ್ಪುನ ನಮ್ಮ ಸಂಸ್ಕೃತಿನ ದುಂಬುದ ಪೀಳಿಗೆಗೆ ಉಳಿಸಿ ಬೆಳೆಸುನ ನಮ್ಮ ಪ್ರಮುಖ ಉದ್ದೇಶ ತುಳುನಾಡದ ಸಂಪ್ರದಾಯ ಆಟಿ ತಿಂಗಳಿಗೂ ವಿಶೇಷವಾದ ಮಹತ್ವ ಉಂಡು ದುಂಬುದ ಕಾಲಡು ಆಟಿ ತಿಂಗಳುಡು ಜನಕುಲು ಬಹಳ ಸರಳ ಜೀವನ ನಡೆಸೊಂದಿತ್ತೆರು ಅಕ್ಲೆಗ್ ಕೈಕು ಸ್ಥಳೀಯವಾದ ತಿಕ್ಕುನ ಸೊಪ್ಪು ತರಕಾರಿ ಔಷಧೀಯ ಸಸ್ಯಗಳನ್ನು ಸಾಂಪ್ರದಾಯಿಕ ಆಹಾರಗಳನ್ನು ಬಳಸೊಂದಿತ್ತೆರು ಅಂಚೆನೆ ನಮ ಇನಿ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿ ಮೊಕಲ್ನ ಮುತ್ತಾಲಿಗಡ ನಡಪುನಂಚಿನ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಈ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನ ವಹಿಸಿನಂಚಿನ ನಾಗಬ್ರಹ್ಮ ಭಜನಾ ಮಂಡಳಿದ ವಿಶ್ವನಾಥ್ ಕುಲಾಲ್ ಮೇರೆಗೂ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮೇರೆಗೂ ನಮ್ಮ ನಾಗಬ್ರಹ್ಮ ಭಜನಾ ಮಂಡಳಿದ ಪ್ರಧಾನ ಕಾರ್ಯದರ್ಶಿ ಎನಂಚಿನ ಗಂಗಾಧರ್ ಪಟ್ಟೋರಿ ಬತ್ತದು ವಿಶ್ವನಾಥ ಕುಲಾಲ್ ಮೇರೆಗೂ ಶಾಲು ಪಾರ್ದು ಎದುಕೊಂಡೊಂದುಲ್ಲೇರು ಆಟಿದ ಒಂಜಿ ದಿನದ ನೆಂಪು ಕಾರ್ಯಕ್ರಮನು ನಮ್ಮ ನಾಗಬ್ರಹ್ಮ ಭಜನಾ ಮಂಡಳಿದ ಅಧ್ಯಕ್ಷರೇನು ಶಾಲು ಪಾರ್ದು ಎದುಕನೆರುಲ್ಲೇರು ಶ್ರೀ ನಾಗಬ್ರಹ್ಮ ಭಜನಾ ಮಂಡಳಿದ ಪ್ರಧಾನ ಕಾರ್ಯದರ್ಶಿ ನಂಚಿತನ ಗಂಗಾಧರ ಪಟ್ಟೋರಿ ಅಂಚನೆ ಇನಿತ ಈ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ಪರೆ ಉಪ್ಪುನ ಕೊಣಾಜೆ ಬೀಡದ ಸತ್ಯನಾರಾಯಣ ಭಟ್ ಮೇರೆಗೂ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಶ್ರೀಯುತ ರಾಧಾಕೃಷ್ಣ ಪಟ್ಟೋರಿ ಕಲಾಯಿ ಮೇರೆ ಬತ್ತದು ರಾಧಾಕೃಷ್ಣ ಕಲಾಯಿ ಮೇರೆ ಬತ್ತದು ಶಾಲು ಪಾರ್ದು ನಮ್ಮ ಪಟ್ಟೋರಿ ಬೀಡುದ ಸತ್ಯನಾರಾಯಣ ಭಟ್ ಕೊಣಾಜೆ ಬೀಡುದ ಮೇರೆನು ಈ ಒಂಜಿ ಉದೀಪನದ ಲೇಸಿಗೆ ಶಾಲು ಪಾರ್ದು ಗೌರವಡು ಸ್ವಾಗತ ಮಲ್ತೊಂದುಲ್ಲೇರು ಇನಿತ ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದ ಆಗಮಿಸಿನ ತಿಮ್ಮಯ್ಯ ಕಾಜವ ಯಾನೆ ದಿವಕರ ಭಂಡಾರಿ ಮೆರೆಗ್ಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮೇರೆಗೆ ಸದಾಶಿವ ಕುಲಾಲ್ ಪಟ್ಟೋರಿ ಮೇರು ಬತ್ತದು ಶಾಲು ಪಾರ್ದು ಆಟಿದ ಒಂಜಿ ದಿನದ ನೆಂಪು ಕಾರ್ಯಕ್ರಮಗ್ ನಮ್ಮ ಪಟ್ಟೋರಿದ ಗಡಿ ಪ್ರಧಾನರಾಯನಂಚಿತ್ತನ ಹಿರಿಯರಾಯನಂಚಿತ್ತನ ದಿವಾಕರ ಭಂಡಾರಿಯಾನಿ ತಿಮ್ಮಯ್ಯ ಕಾಜವ ಮೇರನು ಗೌರವಡು ಇನಿತ ಕಾರ್ಯಕ್ರಮಗ್ ಸ್ವಾಗತ ಮಲ್ತೊಂದುಲ್ಲೇರು ಅಂಚನೆ ಇನಿತ ಈ ಕಾರ್ಯಕ್ರಮ ಈದ್ ಯಶಸ್ವಿಯಾದ ಸಾಗಡುಂದಾಂಡ ಐಕ್ ಕಾರಣರಾಯನಂಚಿನ ನಮ್ಮ ಮಹಿಳಾ ಮಂಡಲದ ಅಧ್ಯಕ್ಷರಾಯನಂಚಿನ ಪ್ರಮೀಳಾ ಪಟ್ಟೋರಿ ಮೆರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಲಾವಣ್ಯ ನಡುಪದವು ಬೇರೆ ಬತ್ತದು ಶಾಲು ಪಾರ್ದು ನಮ್ಮ ತುಳು ಸಂಸ್ಕೃತಿದ ಪ್ರಕಾರ ಬಚ್ಚಿರ ಬಜ್ಜೆಯನ್ನು ಕೊಡ್ದು ಈ ಒಂಜಿ ಉದೀಪನದ ಲೇಸಿಗೆ ಸ್ವಾಗತ ಮಲ್ತೊಂದುಲ್ಲೇರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಯಾದ ಆಗಮಿಸಿನ ಶ್ರೀಮತಿ ನಾಗವೇಣಿ ಶೆಟ್ಟಿ ಅಧ್ಯಕ್ಷರ ಪರಂ ಜ್ಯೋತಿ ಶ್ರೀ ಮಾತ್ರ ಮಂಡಳಿ ಅಸೇಗೋಳಿ ಮೆರೆಗ್ಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಶ್ರೀಯುತ ನಾಗವೇಣಿ ಶೆಟ್ಟಿ ಮೇರೆಗೆ ಶ್ರೀಮತಿ ಬೇಬಿ ರೇಖಾ ನಡುಪದವು ಮೇರು ಬತ್ತದು ಶಾಲು ಪಾರ್ದು ಬಚ್ಚಿರ ಬಜ್ಜೆಯನ್ನು ಕೊಡ್ದು ಆಟಿದ ನೆಂಪು ಕಾರ್ಯಕ್ರಮದ ಉದೀಪನದ ಲೇಸಿದ
ಕಾರ್ಯಕ್ರಮಗ್ ಎದುಕೊಂದೊಂದುಲ್ಲೇರು. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಯಾಗಿ ಆಗಮಿಸಿನ ನಾಗಬ್ರಹ್ಮ ಭಜನಾ ಮಂಡಳಿದ ಗೌರವ ಅಧ್ಯಕ್ಷರಾಯನಂಚಿನ ರಾಮಕೃಷ್ಣ ಪಟ್ಟೋರಿ ಮೆರಿಗ್ಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ. ಶ್ರೀಯುತ ರಾಮಕೃಷ್ಣ ಪಟ್ಟೋರಿ ಮೇರೆಗೆ ಜಗದೀಶ್ ಕಲಾಯ್ ಮೇರು ಬತ್ತದು ಶಾಲು ಪಾರ್ದು ಬಚ್ಚಿರ ಬಜ್ಜೆಯನ್ನು ಕೊರ್ದು ಈ ಒಂಜಿ ಉದಿಪನ ಲೇಸಿಗೆ ಎದುಕೊಂದೊಂದುಲ್ಲೇರು. ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದ ಆಗಮಿಸಿನ ಕರುಣಾಕರ್ ಖಾನ ಮೆರಿಗ್ಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ. ಕರುಣಾಕರ ಖಾನ ಹಿರಿಯರು ನಮಕ್ ಮಾತೆರಿಗಳ ಮಾರ್ಗದರ್ಶನ ಮನ್ಪುನಂಚಿತ್ತನ ಕರುಣಾಕರ ಕಾರ ಮೇರೇನು ಬಾಲಕೃಷ್ಣರ ಇಂಬೇರು ಶಾಲು ಪಾಡ್ದು ಬಚ್ಚಿರೆ ಬಜ್ಜೆ ಕೊರ್ದು ಈ ಒಂಜಿ ಲೇಸಿಗೆ ಎದುಕೊಂದೊಂದುಲ್ಲೇರು. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿನ ಮಾತ ನಮ್ಮ ಊರ್ದ ಸರ್ವ ಸದಸ್ಯರಿಗಳ ಆತ್ಮೀಯವಾದ ಸ್ವಾಗತನ ಕೊರೊಂದು ಎನ್ನ ಈ ಸ್ವಾಗತನ ಮುಕ್ತಾಯ ಮಲ್ತೊಂದುಲ್ಲೆ. ಬೈದಿನಂಚಿತನ ಪತ್ರಿಕಾ ಬೊಕ್ಕ ದೃಶ್ಯ ಮಾಧ್ಯಮದ ಬಂಧುಳಿಗಳ ಬಾರಿ ಗೌರವಯುತವಾದ ಈ ಒಂಜಿ ಸಭೆಗೆ ಎದುಕೊಂದೊಂದು ಬೈದಿನಂಚಿತ್ತನ ಮಾತ ಭಜನಾ ಮಂಡಳಿದ ಮಹಿಳಾ ಸಮಿತಿದ ಊರ್ದ ಪರ ಊರ್ದ ಭಗವದ್ ಭಕ್ತಿರನ್ನು ಅತ್ಯಂತ ಗೌರವಡು ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಸಮಿತಿದ ಪರವಾದ ಎದುಕೊಂದೊಂದು ನಮ್ಮನ್ನು ಮಾತೆರೆಲ್ಲ ಎದುಕೊಂಡಂಚಿತ್ತನ ಶ್ರೀಮತಿ ನಿಶಾ ಖಾನ ಮೇರೆಗಳ ಒಂದಿಸ ಒಂದು ನಮ್ಮ ಸಂಪ್ರದಾಯದ ಪ್ರಕಾರ ಇತ್ತೆ ತುಡರ್ನ್ ಅರ್ಲಾದ ಈ ಒಂಜಿ ಆಟಿದ ಒಂಜಿ ದಿನದ ನೆಂಪು ಕಾರ್ಯಕ್ರಮಗ್ ಮಿತ್ತರ್ಮದ ಚಾವರಿಡಿತ್ತನಂಚಿತ್ತನ ಮಾತ ಪ್ರಮುಖರ್ಲ ಮಾತ ಹಿರಿಯಕಲು ಸೇರ್ದು ನಮ್ಮ ದೀಪನ ಪ್ರಜ್ವಲನೆ ಮಲ್ಪುನದೊಟ್ಟಿಗೆ ಈ ಆಟಿದ ಒಂಜಿ ದಿನ ಕಾರ್ಯಕ್ರಮನ ಉದೀಪನ ಮಲ್ಪೆರುಲ್ಲೆರು. ಮಾತ ಅತಿಥಿ ಗಣ್ಯರ್ಲ ದೇವರನ ಸ್ಮರಣೆದೊಟ್ಟಿಗೆ ಈ ಆಟಿದ ಒಂಜಿ ದಿನದ ನೆಂಪುನು ಉದೀಪನ ಮಲ್ಪೊಡು ಕತ್ತಲೆದ ಕಡೆಡ್ದು ಬೊಲ್ಪುದಡೆಗೆ ನಮ್ಮ ಸಂಪ್ರದಾಯದ ಪ್ರಕಾರ ಆಟಿದ ನೆಂಪುದ ಉದ್ಘಾಟನೆ ಇತ್ತೆ ನಡಪೆರುಂಡು. ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ. ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ. ಶತ್ರು ಬುದ್ಧಿ ವಿನಾಶಾಯ ದೀಪಜ್ಯೋತಿರ್ನಮೋಸ್ತುತೆ. ದೀಪಜ್ಯೋತಿರ್ನಮೋಸ್ತುತೆ. ದೀಪಜ್ಯೋತಿರ್ ಪರಬ್ರಹ್ಮ. ದೀಪಜ್ಯೋತಿರ್ಜನಾರ್ದನಃ. ದೀಪಜ್ಯೋತಿರ್ ಪರಬ್ರಹ್ಮ. ದೀಪಜ್ಯೋತಿರ್ಜನಾರ್ದನಃ. ದೀಪೋ ಹರತು ಮೇ ಪಾಪಂ. ಸಂಧ್ಯಾದೀಪ ನಮೋಸ್ತುತೆ. ಓ ದೀಪ ಬ್ರಹ್ಮರೂಪಸ್ತ್ವಂ ಜ್ಯೋತಿಷಾಂ ಪ್ರಭುರವ್ಯಯಃ. ಓ ದೀಪ ಬ್ರಹ್ಮರೂಪ ಯಾವತ್ ಸೂರ್ಯ. ದೀಪ ತಿಕ್ಕೌನತ್ ದೀಪನ ಅರ್ಲಾದು ಈ ಜಗತ್ತಿಗೆ ಬೊಲ್ಪು ಕೊರುಪುನಂಚಿತನ ಸಂಸ್ಕೃತಿ ಇತ್ತಿನ ಅವಿಂದು ಸಮಾಜದ ಸಂಸ್ಕೃತಿ ಮಾತ್ರ ಈ ಭಾರತದ ಇನ್ನೊಂದು ಧರ್ಮದ ಸಂಸ್ಕೃತಿ ಅಂಚಾದ ಅಂಚಿನ ದೀಪನ ಅರ್ಲಾನಂಚಿತನ ಮಾತ ವೇದಿಕೆದ ಮಿತ್ತೋರ್ ಮೇಡಿತ್ತನಂಚಿತ್ತನ ಮಾತ ಬಿನ್ನೆರೆಲ್ಲ ಕುಡೋರ ಸ್ವಾಗತ ಮಲ್ತೊಂದು ದುಂಬಗ್ ಈ ಆಟಿದ ಒಂಜಿ ದಿನತ ಲೇಸುದ ದೀಪನ ಅರ್ಲಾಯಿನಂಚಿತ್ತನ ಕೊಣಾಜೆ ಬೀಡುದ ನಮಕ್ ಮಾತೆರೆಗಳ ಮಾರ್ಗದರ್ಶನ ಮಲ್ಪುನಂಚಿತ್ತನ ಸತ್ಯನಾರಾಯಣ ಭಟ್ ಕೊಣಾಜೆ ಬೀಡು ಬೇರೆಡ್ದು ಎಡ್ಡೆ ಮದಿಪು ದೇವರಿಗೆ ಒಂದಿಸ ಒಂದು ವಿಶೇಷವಾದ ನಮ್ಮ ದಕ್ಷಿಣ ಕನ್ನಡ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ತುಳುನಾಡು ಮಾತ್ರ ಆಚರಣೆ ಈ ಆಟಿ ತಿಂಗಳದ ವಿಶೇಷವಾದ ಈ ಸಂದರ್ಭಡು ನಮ್ಮ ರೆಡ್ ಪಾತೆರ ನಮ್ಮ ಆಟಿ ತಿಂಗಳ ನಮ್ಮ ತುಳುನಾಡು ಊರ ಒಂಜಿ ಶುಭ ಕಾರ್ಯ ಅವಡು ಲೇಸು ಅವಡು ಒಂಜಿ ನಡಪುನ ಒಂಜಿ ಸಂಪ್ರದಾಯ ಇಜ್ಜಿ ನಮ್ಮೊಂಜಿ ಶುಭ ಕಾರ್ಯ ನಮ್ಮ ಜನಕ್ಲು ಮಾತೆಲ್ಲ ಸೇರಿದ ನಮ್ಮ ಕಷ್ಟ ಸುಖನ ಪಾತೆರೊಂದು ಲೋಕಾಭಿರಾಮ ವಿಷಯನ ಪಾತೆರೊಂದು ಆಯ್ತು ಒಂಜಿ ಹಂಚಿನಂಚಿನ ಒಂಜಿ ಕಾರ್ಯ ಎಲ್ಲ ಒಂದಿತ್ತುಂಡು ಆಂಡ ಇತ್ತೆ ಆಟಿ ತಿಂಗಳು ವಿಶೇಷವಾದ ಇಂಚಿತ್ತಿನ ಈ ಕಾರ್ಯಕ್ರಮವನ್ನು ಒಂಜಿ ಆಟಿದ ಒಂಜಿ ದಿನ ಇಂಚಿತ್ತಿನ ಕಾರ್ಯಕ್ರಮ ಲೇಸನು ಪೂರ ನಮ್ಮ ಒಂಜಿ ಪೂರೊಂಜಿ ಏರ್ಪಡಿಸೋಣ ನಂಗೆ ಒಂಜಿ ಆ ಮೂಲಕವಾದ ಒಂಜಿ ಒಗ್ಗಟ್ಟಾದ ಮಾತೆಲ್ಲ ಸೇರಿದು ಒಂಜಿ ಪಾತೆರ ನೆಂಚಿನ ಒಂಜಿ ಅವಕಾಶ ತಿಕ್ಕಲೆಕ್ಕಲ್ಲ ಆಪುಂಡು. ಆ ಸ್ವಾತಂತ್ರ್ಯ ಸಂಗ್ರಾಮದ ಕಾಲಾಡು ಬಾಲಗಂಗಾಧರ ತಿಲಕರು ಆ ಒಂಜಿ ಗಣೇಶೋತ್ಸವ ಆಚರಣೆ ಕನಪುರ ಮೂಲಕ ಜನಕ್ಲನ್ನ ಒಟ್ಟು ಸೇರ್ಪಾದು ಆ ಕಾರ್ಯಕ್ರಮ ಏರ್ಪಾದು ಆ ಸ್ವಾತಂತ್ರ್ಯ ಸಂಗ್ರಾಮನು ಉತ್ತಮ ರೀತಿ ನಡಪು ಲೆಕ್ಕ ಮತ್ತು ಅಂಚನೆ ನಮಲ ಮೂಲ ಈ ಕಾರ್ಯಕ್ರಮದ ಮೂಲ ಇಂಚಿನ ಕಾರ್ಯಕ್ರಮವನ್ನು ಏರ್ಪಡಿಸಾದು ಆ ತಿಂಡಿ ತಿನಿಸಿನಲ್ಲೂ ಮಾತೆಲ್ಲ ಮಲ್ತು ಆಕನಕ್ಲ ಇಲ್ಲಾಲು ಮತ್ತು ಕನತ್ತು ಅವಳ ಮೂಲ ಮಲ್ತದು ಮೂಲ ಮಾತೆಲ್ಲ ಬಟ್ಟದು ಸೇರಿ ಸಿನ್ನಾಗ ಆ ಒಂಜಿ ಆನಂದಲ ಬೇತೆ ಉಂಡಿಗೆ ಆಯ್ತು ಒಂಜಿ ರುಚಿಲ ಬೇತೆ ಅಂಚತ್ತಿನ ಕಾರ್ಯಕ್ರಮ ಅಂದೆಲ್ಲ ನಡೆಯೋಡು ಅಂಚನಿ ಈ ಶುಭ ದಿನ ನಡಪಿನ ಕಾರ್ಯಕ್ರಮ ಎಡ್ಡೆ ರೀತಿ ನಡಪಾಡು ನನ್ನ ದುಂಬಗ್ಲ ಇಂಚಿತ್ತಿನ ಕಾರ್ಯಕ್ರಮ ನಮ್ಮ ಮೂಲ ಕ್ಷೇತ್ರ ನಡೀತದೆ ನಮ್ಮ ಒಂಜಿ ಮಾತೆಲ್ಲ ಒಟ್ಟು ಸೇರಿದು
ನಮ್ಮ ಒಂಜಿ ಸಂಘಟನೆಲ್ಲ ಆಯ್ಲ ಕಾಪುಂಡು ಒಂಜಿ ಉತ್ತಮವಾದ ಕಾರ್ಯಲ ನಮ್ಮ ಸಾಮಾಜಿಕ ಕಾರ್ಯ ಸಾಂಸ್ಕೃತಿಕ ಕಾರ್ಯಲ ನಡ್ತಿಲೆ ಕಾಪುಂಡು ಇಂಚಿತ್ತಿನ ಕಾರ್ಯ ನನ್ನೆಲ್ಲ ನಡೆಯೋಡು ನಮ್ಮ ಮಾತಿರಲು ಆ ದೇವರು ಎಡ್ಡೆ ಮಲ್ಪಾಡು ದಿನದ ಬಗ್ಗೆ ನಂಗೆ ಮಾತೆರೆಗ್ಲ ಪೊಲಪು ಕುರ್ನ ಸತ್ಯನಾರಾಯಣ ಭಟ್ ಕೊಣಾಜೆ ಬೀಡು ಬೇರೆಗೆ ಒಂದಿಸ ಒಂದು ದುಂಬಗ್ ದಿವಾಕರ ಭಂಡಾರಿಯಾನೆ ನಮ್ಮ ರಾಮಕೃಷ್ಣ ಪಟ್ಟೋರಿ ನಮ್ಮ ನಾಗಬ್ರಹ್ಮ ಸೇವಾ ಟ್ರಸ್ಟ್ದ ಪ್ರಧಾನ ಕಾರ್ಯದರ್ಶಿ ನಿಕಟಪೂರ್ವ ಗ್ರಾಮ ಪಂಚಾಯತ್ದ ಸದಸ್ಯರು ರಾಮಕೃಷ್ಣ ಪಟ್ಟೋರಿ ಈ ಆಟಿದ ಒಂಜಿ ದಿನದ ವಿಚಾರನು ನಮ್ಮ ದುಂಬಗ್ ದೀಪೇರು ತುಳುನಾಡದ ಆರಾಧ್ಯ ದೇವರಾಯನ ಮೂಲ ಬೆಮ್ಮೆರೇನು ಮನಸಾರೆ ಎನ್ನೊಂದು ಎನ್ನೋಡಲ ಸ್ವಾಮಿ ಕೊರಗಜ್ಜನ ಮನಸಾರೆ ಎನ್ನುದು ಈ ಗ್ರಾಮದ ಜಾಗದ ದೈವ ಸಾನ್ನಿಧ್ಯದ ಧರ್ಮರಸಿರು ಹುಲ್ಲಾಲ್ದಿ ನಾಗರಮ್ಮ ಹುಲ್ಲಾಲ್ ಧರ್ಮರಸಿರಿನ ದುಂಬುದಿ ಒಂದು ನಮ್ಮ ಇನ್ನಿತ ಆಟಿಡು ಒಂಜಿ ದಿನ ಈ ಕಾರ್ಯಕ್ರಮ ನಾಗರಮಮ್ಮ ಭಜನಾ ಮಂಡಳಿ ಅಂಚನೆ ಮಹಿಳಾ ಸಮಿತಿದ ಒಟ್ಟು ಸೇರಿಗೆ ನಡಪನ ಈ ಕಾರ್ಯಕ್ರಮದ ವೇದಿಕೆ ಇತ್ತನ ಮಾತಗಣ್ಯರೆ ಇನಿ ಪರಶುರಾಮನ ಶಿಷ್ಯದ ಈ ತುಳುನಾಡು ಆಟಿ ಪನ್ಪಡ ಒಂಜಿ ವಿಶೇಷ ದಿನ ಅದು ಪೋತು ವರ್ಷಡು 16 ತಿಂಗಳು ಆಟಿಲ ಒಂಜಿ ವಿಶೇಷ ದಿನ ದುಂಬದ ಹಿರಿಯಾಕಲು ನಮ್ಮ ತುಳುನಾಡದ ಹಿರಿಯಾಕಲು ಪೂರ ಮಸ್ತ್ ಬುದ್ಧಿವಂತರು ಆದಿತ್ಯ ನಡೆದವರ ತುಳುಟೆ ತುಳುನಾಡದ ಈ 16 ತಿಂಗಳನ್ನು 16 ಪುದರದಿದಲೇ ಇದ್ದರು ತುಳುನಾಡದ ವಿಶೇಷತೆ ಪಂಡ ಪ್ರತಿ ತುಳುನಾಡು ಪಂಡನಂಗೆ ಈಮೇಡು ಬಾರ್ಕೂರು ಅಂಚನೆ ಈಮೇಡು ನೀಲೇಶ್ವರ ಮಠ ಪಂಡ ಕನ್ನಡ 5 ಜಿಲ್ಲೆ ದಕ್ಷಿಣ ಕನ್ನಡ ಕೊಡಗು ಚಿಕ್ಕಮಗಳೂರು ಅಂಚನೆ ಚಿಕ್ಕಮಗಳೂರು ಕೊಡಗು ಕಾಸರಗೋಡು ಈ 5 ಜಿಲ್ಲೆದ ಸೇರಿನ ಒಟ್ಟು ಒಂಜಿ ಪ್ರದೇಶನೇ ನಮ್ಮ ತುಳುನಾಡು ತುಳುನಾಡದ ಜನಕುಲು ಬುದ್ಧಿವಂತರು ಅಂಚನೆ ತುಳುನಾಡದ ಈ 16 ಪುದರ್ ದೀದು ಒಂಜಿ ತಿಂಗಳು ಒಂಜೊಂಜಿ ಪುದರ್ ದೀದು ವರ್ಷಗೂ 16 ತಿಂಗಳು ಮಂತದೇರು ತುಳುಟು ನಂಗೆ ಪಗ್ಗು ತುಳುತ ಸುರುತ ತಿಂಗಳು ಪಗ್ಗು ಬೇಸ ಕಾರ್ತೆಲು ಹಾಟಿ ಸೋನ ನಿರ್ನಾಲ ಬಂತೇಲು ಜಾರ್ದ ಪ್ರಾರ್ಧ ಮಾಯಿ ಪುನಿ ಸುಗ್ಗಿ ಪಂಡದು 16 ತಿಂಗಳು ಬಾರಿ ಪೊರ್ಲುಡು ಅಚ್ಚುಕಟ್ಟಾದ ಇಕ್ಕ ಪುದರ್ದೀತೇರು ಐಟ್ಲ ವಿಶೇಷ ಪಂಡ 16ನೇ ತಿಂಗಳು 4ನೇ ತಿಂಗಳು ನಂಗೆ ಆಟಿ ಆದ ಬರ್ಪುಂಡು ಆಟಿ 4ನೇ ತಿಂಗಳಿಗೆ ದಯದೀತೇರು ಪಂಡ 4ನೇ ತಿಂಗಳು ನಂಗೆ ಬಾರಿ ಕಷ್ಟದ ದಿನಗಳು ಆ 4 ಪನ್ಪುಣ ವಿಶೇಷತೆ ಪಂಡ ಅಣ್ಣೆರೆಗಳ ಗೊತ್ತಪ್ಪು 4 ಪಂಡ ರಾವು ಅಂಚನೆ ದೋಷ ಇತ್ತನ ನಂಜಿ ಇಂದು ಮಾತ ಇತ್ತನ 4 ಸಂಖ್ಯೆ ನಮ್ಮ ಅಕ್ಷರಗಳ 4 ಸಂಖ್ಯೆ ಬಾರಿ ಎಡ್ಡೆ ಸಂಖ್ಯೆ 10 ಪನ್ಪುಣ ಲೆಕ್ಕೋಡು 4ನೇ ಸಂಖ್ಯೆ ನಂಗೆ ತುಳುಟು 4ನೇ ತಿಂಗಳು ನದೀತೇರು ಈ ಆಟಿದ ವಿಶೇಷತೆ ಬಂಡ ಆಟಿಡು ಬಾರಿ ಕಷ್ಟದ ದಿನ ಕಾರ್ತೆಲ್ಡು ಪೂರ ನಮ್ಮ ಇಲ್ಲಲಿತ್ತನ ಅರಿ ಬಾರು ಇಂದು ಪೂರ ಮುಗಿದು ಕಾಲಿ ಬೈತಾರಿ ನಿಂಗಲು ಪೆಲ್ತಾರಿ ಸಾಂತಾನಿ ಇಂಚಿನ ಪೂರ ಬರಿಪುಣ ಈ ಆಟಿ ತಿಂಗಳು ಬಾರಿ ನಂಗೆ ಕಷ್ಟ ಹೊಡಿತನ ತಿಂಗಳು ಅವ್ರದ್ದು ಆದಿತ್ತುಂಡು ಐಕ ಬಾಡದು ಆ ಆಟಿಡು ನಂಗೆ ಮಸ್ತ್ ಜನಕಲಿಗಳ ಸೀಕ ಉಸರಿಜ್ಜಂದಲ್ಲ ಜ್ವರನ ಅಂದುವ ಬತ್ತದು ಇಲ್ಲಲೇ ಕುಳ್ಳೊಂದಿತ್ತೇರು ಆಂಡ ದುಂಬದ ಹಿರಿಯಕಲು ಇಲ್ಲಲ್ಲಿ ಕುಳ್ಳದಾಲ ಮಲಿಪಂದೆ ಕುಳ್ದು ಜರಕಲ್ಲ ಅಕಲ್ಲ ದಾದಾನ ಇಲ್ಲದ ಬೇಳೆ ಇಲ್ಲದ ಆಟಿಡು ಒಂಜಿ ಕಜಾವು ಪಿದೆ ಪಾಂಡು ಒಂಜಿ ಕ್ರಮ ಅಂದಿತ್ತು ಆಟಿ ತಿಂಗಳು ಇಡೀ ವರ್ಷದ ಕಜಾವನು ಆಟಿ ತಿಂಗಳ ಅರ್ಥದು ಇಲ್ಲದ ಪಿದೆ ಪಾಂಡು ಒಂಜಿ ನೇನು ದುಂಬದ ಹಿರಿಯಕಲು ಮಲ್ತು ಹೊಂದಿತ್ತೇರು ಅವೇ ನಿರ್ಣ ಅಂದೆತ್ತ ಬೇಸಬಹುದು ಕಾರ್ತೆಲ್ದ ತಿಂಗಳು ಪೂರ ದೇವ್ರನ್ನ ಸಂಕ್ರಾಂತಿಗೆ ಬಾಕಲು ಕೈ ಮಿಗಿದು ಒಂಜಿ ತಿಂಗಳು ದೈವಗ ಓವೇ ದೇವ್ರನ್ನ ದೀಪದೀಪುಣ ಹತ್ತಲ್ಲ ಓವೇ ಕಟ್ಟಿಜ್ಜಿ ಪಂಡದು ಕಾರ್ತೆಲ್ಡ ಪ್ರಾರ್ಥನೆ ಮಂತದು ನಾನ ಬರ್ಪುಣ ಒಂಜಿ ತಿಂಗಳು ನಿಕ್ ನಿತ್ಯ ತುಡಾರ ದೀಪ ಪಂಡದು ಕೈ ಮಿಗಿದು ಬಾಕಲು ಪಡುವಂತೇರು ಆಂಡ ತುಳುತ ಜೋಕಲಿಗೆ ಮತ ಇತ್ತವು ಎಂಚಾತ್ರ ಬಂಡ ದೆಯ್ಯೋಲು ಪೂರ ಗಟ್ಟಗು ಪೋತಾ ಅಂದು ನಿಜವಾದ ದೆಯ್ಯೋಲು ಗಟ್ಟಗು ಪೋತುಜ ಅಜ್ಜರು ಪುಳ್ಳಿಡಕ್ಕೆ ಎನ್ನಾಗ ಪುಳ್ಳಿ ಅಜ್ಜಡಕ್ಕೆ ಎನ್ನಾಗ ಪುಳ್ಳಿಡ ಅಜ್ಜರು ಪನ್ಪೇರು ನಮಗ ಒಂಜಿ ತಿಂಗಳು ದೇವರ ನಮ್ಮ ಈ ಕೈ ಮೇಗೆರದಾಲಜ್ಜಿ ಒಂಜಿ ತಿಂಗಳು ನಂಗೆ ದೆಯ್ಯೋಲು ಪೂರ ಗಟ್ಟಗು ಪೋತೇರು ಎಂದು ಗಟ್ಟಗ ನಿಜವಾದ ಪೋತುಜ್ಜಂಡು ಆಂಡ ಆ ತಿಂಗಳು ನಂಗೆ ಜನಕಲೇನು ಕೂಡು ಕಾಡದು ಪಟ್ಟದು ನಂಗೆ ದೈವಾರಾಧನೆ ಮನ್ಪೇರ ಕಷ್ಟ ಎತ್ತುಂಡು ಬಕ್ಕೊಂಜಿ ಬಂಡ ನಮಡ ಅಂಚನ ಉತ್ಪತ್ತಿ ಪನವದ ಕಾಸಲ ನಮಡ ಇಜ್ಜಾಂಡು ಐಕಬಾಡದು ಒಂಜಿ ತಿಂಗಳು ದೇವರನ್ನು ಬಾಕಲು ಪಾಡದು ಬಕ್ಕದ ಸೋನದ ಒಂಜಿ ತಿಂಗಳು ಫುಲ್ಲು ಒಂಜಿ ತಿಂಗಳು ದೈವಗೂ ದೀಪಾರಾಧನೆ ದೀಪ ನಡವಲಿ ಇಂದು ಪೂರ ಮನ್ಪುಣ ದುಮ್ಮದ ಕಟ್ಟಿತ್ತುಂಡು ಐಟ್ಲ ಒಂಜಿ ವಿಶೇಷತೆ ಬಂಡ ಆಟದ ತಿಂಗಳು ಆಟಿಕೆಂಜದ ಬಗ್ಗೆ ನಿಖಲು ಮಾತೆಲ್ಲ ಗೊತ್ತಪ್ಪು ನಿಜವಾದ ಆಟಿಕೆಡೆಂಜೆ ಅಕ್ಕಲು ಭಿಕ್ಷಾಟನೆ ಬೇಡಿಯಾರು ಬರ್ಪುಣೆತ್ತು
ಅಕಲು ಕಾಸಮನ್ ಪೇರೆ ಬರ್ಪಣೆತ್ತು ನಮ್ಮ ತುಳುನಾಡದ ಸಂಸ್ಕೃತಿನ ಒರಿಪೇರ ಬೆಳೆದು ದೈವ ಸ್ವರೂಪಿಯಾದ ನಂಗೆ ತುಳುನಾಡಿಗೆ ಆಟಿಕೆಡೆಂಜೆ ಬರ್ಪುಂಡು ಆಟಿಕೆಡೆಂಜೆ ಬಂದಾಗ ನಮ್ಮ ₹5 ₹100 ಕೊರ್ಪು ನಿಜವಾದತ್ತು ಇತ್ತ ಮಾತೆಲ್ಲ ಗೂಗಲ್ ಪೇ ಅವು ಒಂದು ಮತ್ತು ₹5 ಮಾತ್ರ ಕೊರ್ಪೇರು ಅವತ್ತು ಆಟಿಕೆಡೆಂಜೆ ಬಂದಾಗ ಒಂದು ತಡಪೇಡ ಹರಿ ತಾರಾಯಿ ಅಂಜನೆ ಮುಂಚಿ ಪುಲಿ ಮಜ್ಜಿತ ತುಂಡು ಅಂಚನೆ ಮಂಜಾಲ ಪಾರದು ಐನು ಆಟಿಕೆಡೆಂಜ ಕೊರಡಿಗೆ ಆಟಿಕೆಡೆಂಜೆ ಕೊರನಾಗ ಆಟಿಕೆಡೆಂಜ ಒಟ್ಟಿಗೆ ಇತ್ತನೇ ಬನ್ಪಿ ಆಟಿಕೆಡೆಂಜ ಪಾಂಡ ಇದ್ದಲ್ಲ ಪಾತೆರ ಬಾಯಿ ಬರ್ಪುಜಿ ಬಾಯಿ ಬರ್ರೆ ಇಜ್ಜಿ ದುಂಬದ ಕಲೋಡೆ ಆಯ್ತು ಒಟ್ಟಿಗೆ ಇತ್ತನೇ ಬನ್ಪೆ ನಾಯಿಗೆ ಕುತ್ತಾಂಡ ಬೊಣ್ಣಾಡು చెప్పలే కోరికి కుత్తాండ బాడు చెప్పలే పుచ్చెಗೆ కుత్తాండ పేడు చెప్పలే అంచనే పెత్తకు చెప్పాన నీరు చెప్పలే నరమానికి కుత్తాండ ఆయన కడాలకు పారవే పనిపే అంచండ ఆత్ నంకు ದೈವ ಸ್ವರೂಪೇ ನಾ ಈ ಆಟಿಕೆಡೆಂಜೆ ನಂಗೆ ಮಾತೆರೆಗಳ ಒಂಜಿ ಎಡ್ಡ ಶಕ್ತಿನ ಕೊರಿಯರೆ ನಂಗೆ ಧೈರ್ಯನ ಕೊರಿಯರೆ ನಮ್ಮ ಇಲ್ಲೆಲ್ಲೆಡೆ ಬರ್ಪುಣಿ ಅತ್ತಂದೆ ಖಾಲಿ ಭಿಕ್ಷಾಟನೆ ಅತ್ತಂಡ ಕಾಸ್ತಾಸೆಗೆ ಆಟಿಕೆಡೆಂಜೆ ನಮ್ಮ ಅಡೆ ಬರ್ಪುಜಿ ಐಟ್ಲ ಒಂಜಿ ವಿಶೇಷತೆ ಬಂಡ ನಮ್ಮ ಆಟಿ ತಿಂಗಳು ಪಾಲದ ಕೆತ್ತೆ ಬರ್ಪುಣ ಒಂಜಿ ಪಾಲದ ಕೆತ್ತೆ ಇತ್ತೆ ಹೊರ ಒಂಜಿ ದಿನಕ್ಕೂ ದುಂಬೆ 2 ದಿನಕ್ಕೂ ದುಂಬೆ ಕರ್ತದ ಅಂಗಡಿ ಪುರ ಮಾರುವೇರು ನಿಜವಾದ ಅವತ್ತು ನಮ್ಮ ಹಾಟಿದ ಕೆತ್ತೆ ಎಂಚ ಪರಡು ಬಂಡ ಅಮಸದಾನಿ ದುಮ್ನಾನಿ ಆ ಮರ ತಡೆ ಹೋದು ಮರತ ಮುದ್ದೆಲ್ಲ ಪೂರ ಕ್ಲೀನ್ ಮಂತದು ಅಲ್ಪ ಎಲ್ಲೆಯಾನು ಬರ್ಪೆ ಒಂಜಿ ಬಚ್ಚಿರ ಬಜ್ಜೆ ಇದಿದು ಎಲ್ಲೆಯಾನು ಮರ್ದಕ್ಕೆ ಬರ್ಪೆ ಈ ಮಾತ ಏತು ಪರಿಸರಡು ಏತು ಮರ ಉಂಡ ಆಯ್ತಾ ಮಾತ ಮರ್ದನು ಈ ಮರಕ್ಕೆ ಸೇರುನಂಚನ ಯೋಗನು ದೇವರು ಮಲ್ಪಾಡು ಪಂಡದು ಕೈ ಮುಗಿದು ಮನದನಿ ಕಾಂಡೆ ನೇಸರ ದೇವರಿ ಬುಲ್ಪಾಪನ ದುಂಬೆ ನಮ್ಮ ಆ ಮರತಡಿಕೆ ಉರ್ಬಲಿ ಕುಂಟು ದಾಂತಿ ಆ ಎಡೆ ಹೋದು ಕಲ್ಲಡು ಬೊಳ್ಳು ಕಲ್ಲಡು ಕೆತ್ತದು ಇಲ್ಲಲು ಕೊಂಡದು ಇಲ್ಲಲ್ಲ ಕಡಪೆಲ್ಲಡು ಕಡೆದು ಬೊಳ್ಳು ಕಲ್ಲದ ನೆಸಲು ಪಾರದು ಐನು ಮರ್ದಂದು ಪರೋಡಿಗೆ ಅವು ಬಾರಿ ಉಷ್ಣ ಈಟ ಐನಿರ್ದವರ ಐಕೆ ಮೆತ್ತದ ಗಂಜ ದೇನು ಮಾತ ಇತ್ತದ ಕಾಲೋಡು ಪರೊಂದುಳ್ಳೇರು ಆಂಡ ನಮ್ಮ ಇತ್ತೆಂಚಿನ ಮನ್ಪ ಇಲ್ಲಲ್ಕೊಂದು ಐನು ಸೋಕಡೆ ಮಿಕ್ಸಿಡ ಗ್ರೈಂಡರ್ಡ ಪಾರ್ದು ಕಡೆದು ಐನು ಮರ್ದಂದು ಕೊರ್ಪ ಅವು ನಿಜವಾದ ಮರ್ದತ್ತು ಅವು ಮರ್ದ ಫಲಿಪುಳ್ಳ ಇಜ್ಜಿ ವಿಶೇಷವಾದ ಆಟಿದ ಈ ಪೂರ ಕಾರ್ಯಕ್ರಮ ನಮ್ಮ ಆಟಿಡಿ ಎಂಚ ದುಂಬದಕ್ಕಲು ನಡತಂತೀರ ಇನ್ನು ಪೂರ ನಮ್ಮ ಅವೇ ರೀತಿ ನಮ್ಮ ಆಚರಣೆ ಮಂತೋತಂಡ ನಂಗೆ ವಾ ತೊಂದರೆಲ್ಲ ವಾ ದೋಸಲ ನಂಗೆ ಸಾಲ ಬರ್ಪೂಜಿ ಕೊಡೊಂಜಿ ವಿಶೇಷ ಬಂದ ಆಟಿಡು ಹಿರಿಯಕ್ಲೇನು ಸೇರಿಸೋಣ ಆಟಿ ತಿಂಗಳು ಪ್ರತಿ ಇಲ್ಲಲ್ಲ ಆಟಿಡು ದುಂಬು ಏರು ಮತ ಪ್ರಾಯದಾಗಲು ತೀರ್ದು ಬತ್ತೀರ ಆಗ್ಲೇನು ಆಟಿಗೊಂಜಿ ಬಲಸನ ಕಾರ್ಯಕ್ರಮ ಅವತ್ತಂದೆ ಕುಟುಂಬದ ಹಿರಿಯಕ್ಲೆಗಳ ದುಂಬು ಕುಟುಂಬದ ಇಲ್ಲಲು 14 ಬಲಸುನ ಅಂಚನೆ ಕಟ್ಟಿತ್ತಂಡು ಇತ್ತ ಕಾಲ ಕ್ರಮೇಣ ಇನ್ನು ವರ್ಷದ ಕೋಲ ನೇಮ ಆ ಟೈಮ್ಡೆ ಇತ್ತನ ಹಿರಿಯಕ್ಲೆಗಳ ಕುಲೆಕಲೆಲ್ಲ ಅಪನೆ ಬಲಸುವೇರು ಇತ್ತ ವರ್ಷಗೊರ ಆಟಿ ತಿಂಗಳು ಅಕಲ್ನ ಇಲ್ಲದ ಎರಾಂಡ ತೀರ್ದು ಪೋಂಡ ಅತ್ತಂಡ ಅಕ್ಲೆಗಜ್ಜಿ ಒಂಜೀರ ಬಲಸುನ ಕಾರ್ಯಕ್ರಮ ಉಂಡು ಅವಳ ಆಟಿ ತಿಂಗಳು ದುಂಬು ಬಲಸು ಅಂತಾನೆ ಖಾಲಿ ನುರ್ಗೆ ಪಲ್ಯ ಅಂಚ ಮತ ಮಂತದು ಇತ್ತೆಂಚತೆ ಇತ್ತೆ ಕೋರಿ ಕಡ ಕಬಾಬ್ ಒಂದು ಪೂರ ಹಿರಿಯಕ್ಲೆಗೆಲ್ಲ ಬಲಸುವೇರು ಅಂಚ ಬಲಸನ ಕ್ರಮ ನಿಜವಾದ ಹತ್ತು ಕುಡೊಂಜಿ ಆಟಿ ತಿಂಗಳ ವಿಶೇಷ ಬಂಡ ಆಟಿ ತಿಂಗಳು ಮದ್ಮೆ ಮನ್ಪುಣ ಏರ ಆನು ಪೊಣ್ಣು ಏರಾಂಡ ಕುಟುಂಬಡು ಹಿರಿಯಕ್ಲು ಮದ್ಮೆ ಆಪನ ದುಂಬು ಆ ಪೊಣ್ಣುಲೆಗೆ ಆನುಲೆಗೆ ಮದ್ಮೆ ಆಯ್ಜಿಂಡ ಅವು ಕುಲೆತ ಪ್ರೇತ ಬಾಧೆ ಕೊರಂದು ಹೋಗೆ ಐಕ್ ಬಡದು ಆಯ್ಕೆ ಈ ಮೆಗ್ಗಿ ಪಲಾಗ ಐಕ್ ಮದ್ಮೆ ಆಪನ ದುಂಬು ಈ ಪ್ರೇತಗಳ ಮದ್ಮೆ ಅನ್ಪಣ ಕಟ್ಟಿತ್ತಂಡು ಇತ್ತ ಕಾಲಕ್ರಮೇಣ ಇತ್ತ ದೇವಸ್ಥಾನಡೆ ಆ ಮದ್ಮೆಯನ್ನು ಮಂತೊಂದು ಪೋಂದುಲ್ಲೇರು ನಿಜವಾದ ಅವು ಕುಟುಂಬದ ಹಿಳ್ಳಲು ಆ ಒಂಜಿ ಹಿರಿಯ ಮದ್ಮೆ ಒಂದನ ಪೊಣ್ಣವಡ ಆನ ಅಕ್ಲೆಗೆ ಅವೇ ಜಾತಿದ ಅವೇ ಬರಿತ ಜೋಡು ಜೀವಮಾನಡು ಉಪ್ಪಣಗೆ ಎಂಚ ಮದ್ಮೆ ಆತಂಡ ಅವೇ ರೀತಿ ಮದ್ಮೆ ಮಂತದು ಆ ಕುಲೇಕಲ ಮದ್ಮೆ ಪುರ ಮಂತು ಅಂತೇರು ತುಳುನಾಡದ ಈ ಆಟಿದ ಪಾತೆರಂಡ 1 ಗಂಟೆಲ ಪಾತೆರುಳಿ ಆಂಡ ఆయన ಕೇರಳ ಜನಕ್ಕೆಲ್ಲ ಇಜ್ಜೇರು ಐಕ್ ಬಾಡದು ಯಾನು ಹಿಂಗೆ ಈ 2 ಪಾತೆರ ಅವಕಾಶ ಕೊರಿಯಾರು ದಿನ ಯಾನು ಈ ಪಾತೆರೇನು ಅಂತಾನುವೆ ಅಂಜನೆ ನನ್ನ ದುಂಬುಗಳ ಆಟಿದ ಈ ಕಾರ್ಯಕ್ರಮ ಒಂಜಿ ದಿನಕ್ಕೆ ಹತ್ತಂದೆ ನನ್ನ ದುಂಬುಗಳ ವರ್ಷ ಪ್ರತಿ ಈ ಆಟಿದ ಕಾರ್ಯಕ್ರಮ ನಾಗರಮ್ಮ ಭಜನಾ ಮಂಡಳಿ ಅಂಚನೆ ಮಹಿಳಾ ಸಮಿತಿ ಒಟ್ಟು ಸೇರಿಗೆ ಡಾವಡಿ ಇನಿ ಸುಮಾರು 42 ಬಗೆತ ತಿಂಡಿ ತಿನಿಸು ದಿಕ್ಕಲು ಅಕ್ಲಂಕಲ ಇಲ್ಲಲ್ಲಿ ಮಾತ ಮಂತದ ಕೊಂದಿದ್ದಾರೆ ನಿಕ್ಲೆ ಮಾತೆರೆಗಳ ಈ ಕಾಂಡೆಲಾಕದ ಬುಲ್ಪುಗು ಇತ್ತು ವ್ಯವಸ್ಥೆ ಮಂತ ನಿಕ್ಲೆ ಮಾತೆರೆಗಳೇನು ಅಭಿನಂದನೆ ಪಣೊಂದು ನನ್ನ ದುಂಬುಗಳ ಈ ಕಾರ್ಯಕ್ರಮ
ಅಚ್ಚುಕಟ್ಟಾದ ರೀತಿ ನಡಪಡು ನಮ್ಮನ ನಾಗಬೆಮ್ಮಿರ ಅಂಜನೆ ಧರ್ಮರಸು ಉಳ್ಳಾದಿಲು ಮಾತಿರೆಗಳ ಯೋಗ ಭಾಗ್ಯ ಸಕಲ ಸಂಪತ್ತು ನೆಮ್ಮದಿದ ಜೀವನ ಕೊರಡ ಪೊನೊಂದು ಎನ್ನರೆಡ್ಡು ಪಾತ್ರೆ ಉಂಟವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಲೇಸಿಡು ನಂಗೆ ಮಾತೆರೆಗಳ ಆಟಿದ ವಿಚಾರನ ತೆರಿಪಾಯಿ ನನ್ನ ಚಿತ್ತನ ರಾಮಕೃಷ್ಣ ಪಟ್ಟೋರಿ ಮೇರೆಗೆ ವಂದನೆಲು ನಮ್ಮ ಇನಿ ಸೇರ್ದಿನಿದ ಪಂಡ ಖಂಡಿತವಾದಲ ಪಾತ್ರೆ ಖುಷಿತ ವಿಷಯಗೆ ಆಂಡ ಒಂಜಿ ಉದ್ಘಾಟನದ ಲೇಸು ಆ ಉದ್ಘಾಟನದ ಲೇಸಿಡು ನಮ್ಮ ಬತ್ತದು ಕುಲ್ಯ ಅಂದಾಂಡ ನಮ್ಮ ಜೋಕುಲ್ಲ ಐನು ಪೂರ ದುಂಬುದ ದೀನಟು ಐನು ಪಾಲನೆ ಮಲ್ಪುವರಿಗೆ ಉದಾಹರಣೆಗೆ ಎಂಕ್ಲಲ್ಪ ಏಪಲ ಪನಿಯರುಂಡು ನಮ್ಮ ಏಪಲ ಬಾಯಿಡು ಪಂಡಿನೇನು ಜೋಕುಲು ಕೇನು ಜೇರಿಗೆ ನಮ್ಮ ದಾದ ಮಲ್ತು ತೋಜಿಪವ ಐನು ಜೋಕುಲು ತೂದು ದುಂಬುದ ನಡಪುವರಿಗೆ ಅಂಚಾದ ನಮ್ಮ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗಲ ನಮ್ಮ ಎದುರುಡು ಒಂಜಿ ಚೇರ್ದಿ ದುಪ್ಪೇರಿ ಅಲ್ಪ ವೇದಿಕೆಡು ಒಂಜಿ ಕಾರ್ಯಕ್ರಮ ಮಲ್ತು ದುಪ್ಪೇರಿ ಇತ್ತೆ ರಾಮಕೃಷ್ಣನೇ ಮಸ್ತ್ ವಿಚಾರನು ಪಂಡೇರಿ ನಮ್ಮ ಒವೇ ಒಂಜಿ ನಮ್ಮ ಎಡ್ಡ ದಿನತಾನಿ ಪರ್ಬದಾನಿ ದಾದಾಂಡಲ ಕಾರ್ಯಕ್ರಮ ಮಲ್ತನಂದಾಂಡ ನಮ್ಮ ಜೋಕ್ಲೆಗೆ ನಮ್ಮ ಪರಂಡುಂದಾಂಡ ನಂಗೆ ವಿಚಾರ ಗೊತ್ತುಪ್ಪುಜಿ ಇತ್ತ ಕೆಲವೊಂಜಿ ವಿಷಯನ ಪಂಡೇರಿ ಆಟಿ ಕಡೆಂಜೆ ದಾಯಿಗೆ ಬರ್ಪುಡು ಅತ್ತನಿಂದ ಆಟಿ ತಿಂಗೊಳ್ಡು ನಮ್ಮ ಕಷಾಯ ದಾಯಿಗೆ ಪರೋಡು ಅಂಡ ಕೆಲವು ಜನಕ್ಕೆ ಗೊತ್ತುಪ್ಪು ಅಂಡ ಕೆಲವು ಜನ ಇನಿ ಜೋಕುಲು ಕೇಂಡೇರಂದಾಂಡ ಐಗೆ ದಾದನ ಗೊತ್ತಿಜ್ಜಿ ಬಾಲೆ ದುಂಬು ನಮ್ಮ ಮಕ್ಕಳು ಮಲ್ತೊಂದು ಪೋತೇರಿ ಐನು ನಮ್ಮ ಮಲ್ತೊಂದುಲ್ಲ ಪಂಡು ಬೆಲಿ ಇದು ಅವಶ್ಯಕತೆ ಉಂಡು. ಇನಿ ನಮ್ಮ ಬೇತೆ ಬೇತೆ ದಿಕ್ಕಿಡು ತೂಪ ನಮ್ಮ ಏರೆಗ ಬಿರೇಲು ತೋಜಿಪವ ಅನ್ಯ ಧರ್ಮದಕ್ಲಿ ಕಾಂಡೆ ಲಕ್ವೇರು ಬರ್ಸನ ಎತೆ ಗಾಲೆ ಬರ್ಸ ಎತ್ತನೆಲ್ಲ ಕಾಂಡೆ ಪೋಪೇರು ಖಂಡಿತ ಆಂಡ ನಮ್ಮ ದೇವಸ್ಥಾನಕ್ಕೆ ಪೋಪು ಜನ ಖಂಡಿತ ಮಲ್ಲ ಸಂಖ್ಯೆಡು ನಮ್ಮ ದೇವಸ್ಥಾನಕ್ಕೆ ಪೋಪ ಇನಿ ದೇವಸ್ಥಾನ ಆಡಾವಡು ಅತ್ತಂಡ ಶಾಲೆ ಆಡಾವಡು ನಂಗೆ ಖಂಡಿತವಾದಲ ಹಿಂದೂ ಸಂಪ್ರದಾಯದ ಶಿಕ್ಷಣ ಸಂಸ್ಕೃತಿ ಸಂಸ್ಕಾರ ನಮ್ಮ ಇಲ್ಲಡಿ ಎಂಚ ಜೀವನದ ಪೊಡು ಖಂಡಿತವಾದಲ ತಿಕ್ಕುಜಿ ದುಂಬುದ ಕಾಲಡು ಗುರುಕುಲ ಶಿಕ್ಷಣ ಇತ್ತನಿಗೆ ನಮ್ಮ ಟಿವಿಡು ದುಂಬುದ ಪಿಕ್ಚರ್ಡು ಪುರ ತೂದುಪ್ಪ ಗುರುಕುಲದ ಶಿಕ್ಷಣ ಇತ್ತನ ಆಂಡ ಇತ್ತೆ ಆ ಗುರುಕುಲದ ಶಿಕ್ಷಣ ಇಜ್ಜಿ ಐನು ಶಾಲೆಡು ಓಲಾಂಡಲ ಮಲ್ತಂಡ ಐಕ್ ಒಂಜಾತು ಕೇಸರೀಕರಣ ಕೆಲವೊಂಜಿ ವಿರೋಧಲು ನಮ್ಮ ಕಡೆ ಹಿಡ್ದೆ ಬರ್ಪುಂಡು ಅಂಚಾದು ಇಂಚಿನ ಭಜನಾ ಮಂಡಳಿ ಆದಪ್ಪು ಸಂಘ ಸಂಸ್ಥೆಲಾದಪ್ಪು ಇನಿ ಕಾರ್ಯಕ್ರಮ ಮಲ್ಪುಣಿದಾದ ಪಂಡ ನಮ್ಮ ಖುಷಿ ಖುಷೀಟೆ ನಮ್ಮ ಮಾತೆಲ್ಲ ಒಟ್ಟು ಬೇರೆ ದಯಪಂಡ ಇನಿ ಜನಕುಲು ಮಸ್ತ್ ಬಿಸಿ ಓಡೆ ಮುಟ್ಟಕ್ಕೇಂಡ ಕಂಡ ಬಟ್ಟೆ ಬಿಸಿ ನಂಗೆ ಪುರ್ಸೊತೆ ಇಜ್ಜಿ ಏರೆಗಿಲ್ಲ ಆಂಡ ಮಸ್ತ್ ಬಿಸಿ ಓಲ್ಕೆಂಡ ಓಲು ಕೊಲ್ಲುಂಡಲ್ಲ ನಮ್ಮ ಕೈಟ್ ಒಂಜಿ ಮೊಬೈಲ್ ಪುಡು ಖಂಡಿತವಾದಲ್ಲ ಬೋಡು ಮೊಬೈಲ್ಡು ಏತಿ ಎಡ್ಡೆ ಉಂಡ ಆತ ಆಲ್ಲುಂಡು ಅಂಡ ಇನಿ ಒಂಜಿ ಖುಷಿದಾದಕ್ಕೆಂಡ ನಮ್ಮ ನಾಗಬ್ರಹ್ಮ ಭಜನಾ ಮಂಡಳಿ ಮಹಿಳಾ ಸಮಿತಿ ಮಾತ ಒಟ್ಟು ಸೇರಿದು ನಮ್ಮ ಊರ್ದಕ್ಕಲ್ಲಿ ಒಟ್ಟು ಸೇರಿದು ಇನಿ ಒಂಜಿ ದಿನ ಅಂಟು ನಮ್ಮ ಒಟ್ಟಿಗೆ ಕಾಲೆಕ ಐಕೋಸ್ಕರ ಆಟಿಡು ಒಂಜಿ ದಿನ ಪನ್ಪುನ ಪುದರ್ ನಮ್ಮ ಕಾರ್ಯಕ್ರಮದ ಒಟ್ಟಿಗೆ ಅವೊಂಜಿ ನೆಪ ಮಾತ್ರ ನಮ್ಮ ಮಾತೆಲ್ಲ ಸೇರೊಂದಿಲ್ಲ ಅಂಚ ಅದು ಇನಿತ ಆಟಿದ ಒಂಜಿ ದಿನ ನೆಂಪು ಕಾರ್ಯಕ್ರಮ ಯಶಸ್ವಿ ಆವಡುಂದನ ಮಸ್ತ್ ದಿನದ ಪ್ರಯತ್ನ ನಮ್ಮ ಭಜನಾ ಮಂಡಳಿ ಆದಪ್ಪು ಮಹಿಳಾ ಸಮಿತಿ ದಕ್ಕಲ ಮಲ್ತದೇರಿ ಐತ ಒಟ್ಟಿಗೆ ಇನಿ ನಂಗೆ ಮಧ್ಯಾಹ್ನ ಇಂಚಿನ ನಮ್ಮ ಬಂಜಿದ ಬಡವುಗು ರುಚಿಯಾಯಿ ನಂಚಿತ್ತಿನ ಕೆಲವೊಂಜಿ ತಿಂಡಿ ತೆನಸುಲೇನು ಪೂರ ಮಲ್ತದ ಕನ್ನೈದೇರಿ ಅಕ್ಲೆ ನಿಜವಾದಲ ನಮ್ಮ ಧನ್ಯವಾದ ಕೊರೊಡೆ ಐಕೋಸ್ಕರವಾದ ಏರು ಪೂರ ಇಂಚಿನ ಮಲ್ತದ ಕನ್ನೈತಾರೆ ಅಕ್ಲ ಪುದರ್ನು ಕೊಡ್ತೇರಿ ಐನು ಓದುದು ಪನ್ಪೆ ಏರ್ನಾಡಲ ಪುದರ್ ಬುಡ್ದು ಪೋದಿತ್ತಿನ ದಯ ಮಲ್ತದ ತೆರಿಪವ ನಂಚಿತನ ಕೆಲಸ ಮಲ್ಪಡು ಇನಿ ನಾಗಬ್ರಹ್ಮ ಭಜನಾ ಮಂಡಳಿದ ಭಜನಾ ಮಹಿಳಾ ಸಮಿತಿದ ಮುತಾಲಿಕೆಡು ನಾಗಬ್ರಹ್ಮ ಧರ್ಮರಸು ಮಾಡಡು ನಡಪು ನಂಚಿತ್ತನ ಆಟಿದ ಒಂಜಿ ದಿನದ ಕಾರ್ಯಕ್ರಮದ ವಿಶೇಷ ತಿಂಡಿಲೇನು ಮಲ್ತು ನಂಚಿತ್ತನ ಶ್ರೀ ನಾಗಬ್ರಹ್ಮ ಭಜನಾ ಮಂಡಳಿ ನುಪ್ಪು ಸಾರು ಬೊಕ್ಕ ಪಾಯಸದ ವ್ಯವಸ್ಥೆ ಮಲ್ತದೇರು ಸೇಮೆ ದಡ್ಡೆ ಮಲ್ತದ ಕನದೇರು ಶ್ರೀಮತಿ ಶ್ವೇತಾ ಪ್ರವೀಣ್ ಬೊಕ್ಕ ಶ್ರೀಮತಿ ಶರಣ್ಯ ಕಲೈ ಚೀಪೆದ ಅಡ್ಯದ ವ್ಯವಸ್ಥೆ ಮಲ್ತದೇರು ಶ್ರೀಮತಿ ಜಯಂತಿ ರಾಜೇಶ್ ಖಾನ ಪೆಲಕೈದ ಗಟ್ಟಿನ ಮಲ್ತದ ನಂಕಿನಿ ಕನೈದೇರು ಶ್ರೀಮತಿ ವೀಕ್ಷಿತ ಜಗನ್ನಾಥ ಶೆಟ್ಟಿ ಅವೇ ರೀತಿ ಶೀರಾ ಬೊಕ್ಕ ಶೀರಾನು ಮಲ್ತದ ಕನೈದೇರು ಆರೆ ಶ್ರೀಮತಿ ವೀಕ್ಷಿತ ಜಗನ್ನಾಥ ಶೆಟ್ಟಿ ಪತ್ರೋಡೆನು ಮಲ್ತದ ಕನೈದೇರು ಶ್ರೀಮತಿ ಜಯಶ್ರೀ ವಿಶ್ವನಾಥ ಶ್ರೀಮತಿ ಮಂಜುಳಾ ಗಣೇಶ್ ಬಸಲೆದ ಪುಂಡಿನ ಮಲ್ತದ ಕನೈದೇರು ಶ್ರೀಮತಿ ಹೇಮಲತಾ ಪ್ರಕಾಶ್ ಗಟ್ಟಿ ಶ್ರೀಮತಿ ಸುಜಾತ ಯೋಗೀಶ್ ಗಟ್ಟಿ ನೀರು ದೋಸೆನು ಮಲ್ತದ ಕನದೇರು ಶ್ರೀಮತಿ ಹೇಮಲಕ್ಷ್ಮಿ ದೇವರಾಜ್ ಶೆಟ್ಟಿ ತೆಕ್ಕರದ ಪಚ್ಚೋಡಿನ ಮಲ್ತದ ಕನೈದೇರು ಶ್ರೀಮತಿ ಹೇಮಲಕ್ಷ್ಮಿ ದೇವರಾಜ್ ಶೆಟ್ಟಿ ಗುಂಡಿ ಅಪ್ಪ ಮಲ್ತದ ಕನೈದೇರು ಶ್ರೀಮತಿ ಉಮಾಶಂಕರಿ ವಸಂತ್ ಕುಮಾರ್ ಶ್ರೀಮತಿ ಆಶಾ KSRP ಉಪ್ಪಿನಕಾಯಿ ಉಪ್ಪಡನ್ನು ಮಲ್ತದ ಕನೈದೇರು ಶ್ರೀಮತಿ ಉಮಾಶಂಕರಿ ವಸಂತ್ ಕುಮಾರ್ ಶ್ರೀಮತಿ ಆಶಾ KSRP ತಾರಾಯ್ದ ಪೇರ್ನ ಮಲ್ತದ ಕನೈದೇರು ಶ್ರೀಮತಿ ಅಕ್ಷತಾ ರವಿ ಪಟ್ಟೋರಿ ಅರ್ತಿ ಚಟ್ನಿನ ಮಲ್ತದೇರು ಶ್ರೀಮತಿ ಲಾವಣ್ಯ ಹರೀಶ್ ಕುಕ್ಕು ಚಟ್ನಿನ ಮಲ್ತದೇರು ಶ್ರೀಮತಿ ಪವಿತ್ರ ಗಂಗಾಧರ ಕುಡು ಚಟ್ನಿನ ಮಲ್ತದೇರು ಶ್ರೀಮತಿ
ಅಶ್ವಿನಿ ಹೇಮನಾಥ ಶ್ರೀಮತಿ ವಸಂತಿ ಮೋಹನ್. ತಿಮರದ ಚಟ್ನಿನ ಮಲ್ತದೇರು ಶ್ರೀಮತಿ ಬೇಬಿ ರೇಖಾ ಬಂಟುಕೆ, ಶ್ರೀಮತಿ ಲೋಲಾಕ್ಷಿ ವಸಂತ. ನುಗ್ಗೆ ಸೊಪ್ಪುದ ಪಲ್ಯ ನುರ್ಗೆದ ಸೊಪ್ಪುದ ಪಲ್ಯನ ಮಲ್ತದ ಕನೈದೇರು ಶ್ರೀಮತಿ ಸಹನಾ ಸತೀಶ್. ತಜಂಕ್ ಅಂಬಡೆ ಮಲ್ತದ ಕನೈದೇರು ಶ್ರೀಮತಿ ರಮ್ಯಾ ಗಣೇಶ್. ಕಡ್ಲೆ ಮಣೋಲಿ ಸುಕ್ಕ ಶ್ರೀಮತಿ ಮಲ್ಲಿಕಾ ಸಂತೋಷ್. ಉಪ್ಪಡ ಪಚ್ಚಿಲು ಸುಕ್ಕ ಶ್ರೀಮತಿ ಜ್ಯೋತಿ ಕೃಷ್ಣನಾಯಕ. ಕಂಚಲ ಹೇಮಲತಾ ಕಲಾಯ್. ಪದಂಗಿ ಸುಕ್ಕ ಮಲ್ತದ ಕನೈದೇರು ನವ್ಯ ಮನೋಹರಕ್ಕ. ಮೂಡೆ ಮಲ್ತದ ಕನೈದೇರು ಪ್ರಮೀಳಾ ಪಟ್ಟೋರಿ. ಮುಂಗೆ ಬತ್ತಿನ ಪದಂಗಿದ ಸಾರು ನಿಶಾ ರವಿಕಾನ. ಕಾಯು ಹೋಳಿಗೆ ಪಟ್ಟೋರಿ ಜವನೇರು. ಸಿಹಿ ಲಡ್ಡು ಚೀಪೆದ ಲಡ್ಡು ಶ್ರೀಮತಿ ಮೀನಾಕ್ಷಿ ರಾಮಕೃಷ್ಣ. ಉಪ್ಪಡ ಪಚ್ಚಿಲು ಶ್ರೀಮತಿ ಕಲ್ಪನಾ ಕರುಣಾಕರ. ಮೆಂತೆದ ಗಂಜಿ ಶ್ರೀಮತಿ ಸುಜಾತ ಆನಂದ ಅರಸುನಗರ. ಬೀನ್ಸ್ ಪೆಲ್ತರಿ ಸುಕ್ಕ ಶ್ರೀಮತಿ ನಯನ ಶ್ರೀನಾಥ್ ಗಟ್ಟಿ. ಸಾರ್ನೆದ ಅಡ್ಯ ಶ್ರೀಮತಿ ಬಬಿತಾ ದಿನೇಶ್ ಕಲಾಯ್. ರೆಚ್ಚೆದ ಚಟ್ನಿ ಶ್ರೀಮತಿ ಹೇಮಾವತಿ ರಾಧಾಕೃಷ್ಣ. ಬೇವು ಸೊಪ್ಪು ಚಟ್ನಿ ಶ್ರೀಮತಿ ಯಶೋಧ ನಾರಾಯಣ ಕುಲಾಲ್. ಪತ್ರೊಡೆ ಉಪ್ಪು ಕರಿ ಪದ್ಮಾವತಿ ಜಗದೀಶ್ ಕಲಾಯ್. ಕಣ್ಣಿಲೆ ಪದಂಗಿ ಸುಕ್ಕ ಶ್ರೀಮತಿ ಉಮಾವತಿ ಕೃಷ್ಣಪ್ಪ KKS. ಶೀರಾ ಶ್ರೀಮತಿ ಗುಲಾಬಿ ಪೂವಪ್ಪ ಕುಲಾಲ್ ಪಟ್ಟೋರಿ. ಶ್ರೀಮತಿ ಪವಿತ್ರ ಪಟ್ಟೋರಿ ಕೊತ್ತಂಬರಿ ಸೊಪ್ಪಿನ ಚಟ್ನಿ ಮಲ್ತದೇರು. ಅದೇ ರೀತಿ ಕೊತ್ತಂಬರಿ ಸೊಪ್ಪಿನ ಚಟ್ನಿ ಶ್ರೀಮತಿ ಪವಿತ್ರ ಪಟ್ಟೋರಿ. ಪಾಯಸ ಶ್ರೀಮತಿ ರೇವತಿ ಗಟ್ಟಿ ಪಟ್ಟೋರಿ. ಶ್ರೀಮತಿ ಮಜ್ಜಿಗೆ ಶ್ರೀಮತಿ ಸರೋಜಿನಿ ಸುಬ್ಬಣ್ಣ ಭಟ್. ಬೆಳತರಿದ ಪಾಯಸ ನಮ್ಮ ಸತ್ಯನಾರಾಯಣ ಭಟ್ ಕೊಣಾಜೆ ಬೀಡು. ದಯಪಂಡಾಗ ಒಂಚೂರು ಬರೇನಾಗ ಅರ್ಜೆಂಟ್ ಬರೀತೀರಿ ಬುರ್ದು ಬೋದ ಐಕೆ ಸುರುಕೆ ಪಂತೆ ಬೇತೆ ಏರ್ನಾಡಲ್ಲ ನಮ್ಮ ಬಾರಿಗೆ ಬಂಗಡ್ ದಯಪಂಡ ಕಷ್ಟ ಉಂಡು ಇನಿ ಕಾಂಡ ಇಡೆ ಪಿದಾರ್ಥ ಬರೋಡು. ಕೂಂಜಿ ಚಟ್ನಿ ಮಮತಾ ಕೃಷ್ಣಪ್ಪ. ಬೇತೆ ಏರ್ನಲ್ಲ ಬುರ್ದು ಬೋತಾನೆ ಪಲ್ಲೆ ತೊಂದರಿಜ್ಜಿ ನಮ್ಮ ಮಲ್ತದ ಕಾಣಿದ್ರೆ ಬಾರಿ ಖುಷಿ ಆಯ್ತಾ. ಪೂರ ರುಚಿನ ನಮ್ಮ ತುಯ್ಯರೋಲ್ಲ ಅಂಡ ರುಚಿನ ತೂವಡುಂದಾಂಡ ಈ ಸಭಾ ಕಾರ್ಯಕ್ರಮ ಮುಗಿಬೊಕ್ಕ ಒಂಜಿ ಗೊಬ್ಬುದ ಲೇಸುಂಡು. ಜೋಕುಲು ಮಲ್ಲಕಲು ಮಾತೆರ್ಲ ನಮ್ಮ ಇನಿ ಗೊಬ್ಬೊಡು ಏರ್ಲ ದೂರ ಉಂತೇರಿ. ತಿಂಡಿ ತೆನಸುಲೇನು ಪೂರ ಮಲ್ತದ ಕನ ಇದೇರಿ ಬಾರಿ ರುಚಿ ಆದುಂಡು. ಅಂಚದ ಐನು ಪೂರ ನಮ್ಮ ರುಚಿ ತೂವಡುಂದಾಂಡ ನಮ್ಮ ಎಡ್ಡೆಡೆ ಗೊಬ್ಬೊಡು ಮೈ ಪೊಡಿ ಮಲ್ಪೊಡು ಜೋರು ಬಡಾವಡು. ಅಂಚ ಅದು ದುಂಬಗ್ ಇನಿತ ಉದಿಪಣ್ಣದ ಲೇಸಿದ ದುಂಬಗ್ ಆಟಿದ ಒಂಜಿ ದಿನತ್ತ ಉದಿಪಣದ ಲೇಸಿದ ಧನ್ಯವಾದ ಸಮರ್ಪಣೆ ಉದಿಪಣದ ಲೇಸ ಸಮಾರೋಪ ಬೊಕ್ಕ ನಡಪೆರುಂಡು. ಐತೆ ಧನ್ಯವಾದ ಸಮರ್ಪಣೆನು ಮಲ್ಪೆರೆ ಬರೊಂದುಲ್ಲೇರು. ಶ್ರೀಮತಿ ಲೋಲಾಕ್ಷಿ ವಸಂತ ಪಟ್ಟೋರಿ ಟೀಚರ್ ದಯಮಲ್ತದ ಮೇರೆ ಪೂರ್ಯರಿಗೆಲ್ಲ ಧನ್ಯವಾದ ಕೊರೊಂದುಲ್ಲೇರು. ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ನಾಗಬ್ರಹ್ಮ ಮಹಿಳಾ ಭಜನಾ ಮಂಡಳಿ ಮುಕ್ಕಲ್ಲನ ಮುತಾಲಿಕೆಡು ನಡತಿನ ಆಟಿಡೊಂಜಿ ದಿನ ಬಾರಿ ಪೊರ್ಲು ಕಂಠದ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನ ವಹಿಸಿನ ನಮ್ಮ ವಿಶ್ವನಾಥ್ ಕುಲಾಲ್ ಮೇರೆಗೆ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಭಜನಾ ಮಂಡಳಿ ಅಂಚೆನೆ ಬತ್ತಿನ ಮಾತ ಸದಸ್ಯರ ಪರವಾದ ಸೊಲ್ಮೇಲು. ಇನ್ನಿತ ಈ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ತಿನ ಕೊಣಾಜಿ ಬೀಡದ ಸತ್ಯನಾರಾಯಣ ಭಟ್ ಮೆರೆಗ್ಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಭಜನಾ ಮಂಡಳಿದ ಅಂಚೆನೆ ಬತ್ತಿನ ಮಾತ ಸದಸ್ಯರ ಪರವಾದ ಸೊಲ್ಮೇಲು. ಇನ್ನಿತ ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದ ಬತ್ತಿನ ಗಡಿ ಪ್ರಧಾನರು ಐನ ತಿಮ್ಮಯ್ಯ ಕಾಜವ ಯಾನೆ ದಿವಾಕರ ಭಂಡಾರಿ ಮೆರೆಗ್ಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಭಜನಾ ಮಂಡಳಿ ಅಂಚೆನೆ ಬತ್ತಿನ ಮಾತ ಸದಸ್ಯರ ಪರವಾದ ಸೊಲ್ಮೇಲು. ಇನ್ನಿತ ಕಾರ್ಯಕ್ರಮದ ಎಂಗ್ಲೆನ ಮಹಿಳಾ ಮಂಡಳಿದ ಅಧ್ಯಕ್ಷರಾಯಿನ ಪ್ರಮೀಳಾ ಮೆರೆಗ್ಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ ಮಹಿಳಾ ಭಜನಾ ಮಂಡಳಿ ಅಂಚೆನೆ ಬತ್ತಿನ ಮಾತ ಸದಸ್ಯರ ಪರವಾದ ಸೊಲ್ಮೇಲು. ಮುಖ್ಯ ಬಿನ್ನೆರಾದ ಬತ್ತಿನ ಶ್ರೀಮತಿ ನಾಗವೇಣಿ ಶೆಟ್ಟಿ ಅಧ್ಯಕ್ಷರು ಪರಂಜ್ಯೋತಿ ಶ್ರೀ ಮಾತೃ ಮಂಡಳಿ ಅಸೈಗೋಳ್. ದಯವಿಟ್ಟು ಒಳಗೆ ಬರ್ಲಿಕ್ಕಿಲ್ಲ. ಜೋಕ್ಲೆ ಪ್ರೋತ್ಸಾಹ ಮಲ್ಪಡು ಅಲ್ಪಡ್ದೆ ಹುಟ್ಟೇರಿದ್ದಿ ಜೋಕ್ಲೆ
stall. Doggy style. Doggy stall. ಫಸ್ಟ್ ತ್ರಿಷಾ ಸೆಕೆಂಡ್ ಪ್ರೈಸ್ ದಿತ್ಯ. ಕಮಾನ್, ಯಾರು ಕೂಡ ಉಲೈ ಬರ್ಲಿಕ್ಕೆ ಇಲ್ಲ, ದಯವಿಟ್ಟು ಏನು ಉಲೈ ಮಾಡಿಸಿ. Come on.
ಬೈತದ ಬೈಯದು ಕೊಡ್ತಾ ಅಭ್ಯಾಸ ಉಪ್ಪಡು ಅಂಚಾದು ನಮಗೆ ಏನಾಗಲಿ ಬಂಡರಿ ಅದು ಅಂಚಾದು ರೇಮಂತದು ಜೋಕ್ಲೆಗೆ ಗ್ಲಾಸ್ಗೆ ನೀರು ಮೈ ಪುನಃ ಸ್ಪರ್ಧೆ ಮೂಜಿನ ಪಕ್ಕ 4 ಜೋಕ್ಲ ಕ್ಲಾಸ್ ಜೋಕ್ಲು ಮಾತ್ರ ಎಲ್ಲ ಬರೋಡು ಏದು ಜೋಕ್ಲು ಅವರ ಬಳಿ ಕೈಟ್ ಏತ್ ನೀರು ಜಾಸ್ತಿ ಬರ್ತದೆ ಆತ ಬೇಗ ದಿಂಜಿಡು ನಿಖಿಲ್ ಬರ್ತಾರೆ ನಾಪುಜಿ ಒಂಚೂರು ಬುದ್ಧಿ ಉಪಯೋಗ ಮಲ್ಪುಲೆ ಜೋಕ್ಲೆ ಬುದ್ಧಿ ಉಪಯೋಗ ಮಲ್ಪುಲೆ ಹಾ ಮಾಡ್ಲೆ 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 பிராவுக்கு பலிப்பேரு எதிரத்து பிராவுக்கு பலிப்பேரு பலே எண்மா வரும்பா 10 மெல்ல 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 கமன் கமன் అక్క ఏదో సరి ఉందియరా మస్తు బీరో ఉందియరా కై ఉట్లా అవుతా బారే కై బీరో కై ఇందే ಫೈನಲ್ ಮ್ಯಾಚ್ ರೆಡಿಯಾ ಸಮಯ ಪಡ ಬರ್ಚದೆ ಸೀಟು ಪಡ ಕೈ ಬಿರಾವ್ ಫೈನಲ್ ಫೈನಲ್ ಓಕೆ ಗೇಮ್ ಸ್ಟಾರ್ಟ್ ಮಾಡ್ವಾ ಎಂಡಿಂಗ್ ಪಾಯಿಂಟ್ ರೆಡಿ ಇಲ್ಲ ರತ ಹೆಚ್ಚಿನ ವಂಶ ಬಲಿಪೇರೆ ಇದೊಂದು ಸ್ಟಾರ್ಟ್ ಗೇಮ್ ಸ್ಟಾರ್ಟ್ ಆಗುಂಡು ಹಣಪರೆಂಡು ಒಲಿಂಪಿಕ್ ಸೀದಾ